ಹರೇ ಕೃಷ್ಣ ಮಾತೆಗಳ ಶ್ರೀ ಶ್ರೀ ರಾಧಾ ಗೋವಿಂದ ಕುಳಾಯಿ ಮಂಗಳೂರು ಮುಲ್ಪಡ್ದು ಎನ್ನ ಪಾತಿರೊಂದುಲ್ಲ ಎನ್ನ ಗುರುನಗಲಿಗ್ಲ ಐಡ್ವಕ್ಕ ಎನ್ನ ರಾಧಾ ಗೋವಿಂದ ಅಲ್ತ ತುಳು ಭಕ್ತರಿಗ್ಲ ಯಾನ್ ನಮನ ಮಲ್ತೊಂದು ಎನ್ನ ರಡ್ಡು ಪಾತಿರ್ನಿ ಯಾನ್ ಇತ್ತ ಪಾತಿರೊಂದುಲ್ಲ ಯಾನ್ ಈ ಕ್ಲಾಸ್ಗೆ 2021 ಈ ಸೈಡ್ ಯಾನ್ ಈ ಕ್ಲಾಸ್ಗೆ ಯಾನ್ ಜಾಯಿನ್ ಆತೆ ಯಾನ್ ಬಕ್ಕ ಅಂಚ ಪಂಡ ಯಾನು ಕೊರೋನದ ಟೈಮ್ ಯಾನು ಜಾಯಿನ್ ಆತೀನಿ ಎಂಕ್ ಆನ್ಲೈನ್ ಮುಖಾಂತರ ಎಂಕ್ ಒಂದು ಕ್ಲಾಸ್ ಎಂಕ್ ತಿಕ್ಕದಿತ್ತುಂಡು ಅಂಡ ಕೊರೋನದ ಟೈಮ್ ಇಲ್ಲಡೆ ಕುಲ್ದು ಮನಿ ಪಂದು ಕುಲ್ಲು ಟೈಮ್ ಎಂಕ್ ಒಂದು ಆನ್ಲೈನ್ ಕ್ಲಾಸ್ ಎಂಕ್ ಒಂಜಿ ತಿಕ್ಕುಂಡು ಈ ಕ್ಲಾಸ್ ತಿಕ್ಕಿಬಕ್ಕ ಎಂಕ್ ಮಸ್ತ್ ಎಂಕ್ ಮನಸ್ಸಿಗೆ ಎಂಕ್ ಸಮಾಧಾನ ಪಂಡ ಯಾನು 2017 ಇಸೆವಿಡಿ ಯಾನು ಭಗವದ್ಗೀತೆ ಓದಿಂತೆ ಅಂಡ ಎಂಕ್ ದಾಲ ಒಂಜಿ ಅರ್ಥ ಒಂದಿತ್ತು ಅರ್ಥ ಒಂಜಿ ಸೊ ಯಾನು ಒಂದು 2 ಸರ್ತಿ ಬುಕ್ಕನ್ನು ಓದು ಕಂಪ್ಲೀಟ್ ಮಲ್ದೆ ಆಡ ಎಂಕಿತ ಆನ್ಲೈನ್ ಮುಖಾಂತರ ಪ್ರಪುನಗಲ್ಲ ಮುಖಾಂತರ ಕ್ಲಾಸ್ ಕೇಳಿ ಬಕ್ಕ ಎಂಕ್ ಮಸ್ತ್ ಶೋಕ ಅರ್ಥ ಒಂದುಂಡು ಬಕ್ಕ ಎಂಕ್ ಭಗವಂತ ಎಂಕ್ ಏರು ಪಂಡ್ಲ ಇತ್ತೆ ಎಂಕ್ ಗೊತ್ತಾಂಡು ಒಂದು ಭಗವಂತೆ ಅರ್ನ ಬಾಯಿಡೇ ಬೈದೇನೆ ಒಂಜಿ ವಾಣಿ ಅರ್ನ ಭಗವಂತೆ ಅರ್ಜುನ ಮುಖಾಂತರ ನಮ್ಮ ಭೌತಿಕ ಜಗತ್ತಿನ ಮನುಷ್ಯನಿಗೆ ತೆರಿಯೋನ್ಲೇ ಪಂಡದು ಭಗವಂತೆ ಅರ್ಜುನ ಮುಖಾಂತರವಾದ ನಂಗೆ ತೆರಿಪಾಯರ್ ನಂಗೆ ಅಂಚ ನಂಗೆ ಕ್ಲಾಸಕ್ಕೇಂದು ಎನ್ನ ಮನಸ್ಸು ಮಸ್ತ್ ಎನ್ನ ಪರಿವರ್ತನೆ ಲಾಂಡು ಎನ್ನ ಬೇನೆ ಬೆಸರ್ನು ಮತ್ತು ದೂರ ಆಂಡು ಎಂಕ್ ಬೊಕ್ಕ ನಮ್ಮ ಏರು ಪಂಡ್ದು ಗೊತ್ತಾಂಡು ನಮ್ಮ ಒಂಜಿ ಆತ್ಮ ನಮ್ಮ ಏಪಲ ನಮ್ಮ ಸೈಪುಜಿ ನಮ್ಮ ಶರೀರ ಬುಡ್ದು ಪೋಂಡಲ್ ನಮ್ಮ ಆತ್ಮ ನಮ್ಮ ಏಪಲ ನಮ್ಮ ಸೈಪುಜಿ ಪಂಡ್ಲ ಗೊತ್ತಾಂಡು ನಮ್ಮ ಆತ್ಮ ಇನಿ ಕೊಡದ ಆತ್ಮ ತಂದ್ಲ ಗೊತ್ತಾಂಡು ಅವು ಮಸ್ತ್ ಪುರಾತನವಾಯಿನ ಅಂಚ ಮಸ್ತ್ ತೆರಿಯೋಂಡ ನಮ್ಮ ಈ ಕ್ಲಾಸ್ಗೆ ಬತ್ತಿ ಬಕ್ಕ ದುಂಬು ಭಗವದ್ಗೀತೆ ಬಂದಾಗ ದಾದ ಎಂಚಿನಂದೇ ಬಂದ್ಲ ಗೊತ್ತಿತ್ತು ಜಿ ಆಂಡ ಇತ್ತೆ ಆನ್ಲೈನ್ ಮುಖಾಂತರ ನಮ್ಮ ಪ್ರಭುನಗಲ್ಲ ಮುಖಾಂತರ ನಂಗೆ ಈ ಕ್ಲಾಸ್ ಕೊರಿಬಕ್ಕ ನಂಗೆ ಮಸ್ತ್ ಅರ್ಥ ನಂಗೆ ಸ್ಟಾರ್ಟ್ ಆಂಡು ಎಂಕುಲು ಭಗವದ್ಗೀತೆ ಬತ್ತಿಬಕ್ಕ ಭಕ್ತಿ ವೃಕ್ಷ ಎಂಕಲ್ಲ ಅಡಕ ಭಕ್ತಿ ಶಾಸ್ತ್ರಿ ಮುಟ್ಟ ಎಂಕುಲು ಪೋಯೆ ಭಗವದ್ಗೀತೆ ಹೇಳಿ ಎಂಕುಲು ಆಂಡ ಎಂಕಲ್ ಇತ್ತೆ ಮಸ್ತ್ ಮನಸ್ಸುಗೀತೆ ಕಾಂಡೆ ಲಕ್ನಾಗಲೇ ಮನಸ್ಸುಗೊಂತ ನಮ್ಮ ಮನಸ್ಸಿಗೆ ಎಂಕಲೆ ನೆಮ್ಮದಿ ಖುಷಿ ಆವೊಂದಿತ್ತಂಡು ಆಂಡ ನಿಗ್ಲು ಭಕ್ತರು ನಿಗುಲ್ಲ ಮಾತೆಲ್ಲ ಬಲ್ಲೆ ಕ್ಲಾಸ್ಗೆ ಜಾಯಿನ್ ಅಲ್ಲಿ ಕೇನ್ಲೆ ಕ್ಲಾಸ್ ನಿಗ್ಲು ಟೈಮ್ ವೇಸ್ಟ್ ಮಲ್ಪುಜಿ ನಮ್ಮ ಮನುಷ್ಯ ಜನ್ಮ ನಂಗೆ ಈ ಭೂಮಿಡಿ ಈತಲಾಕಿ ನಂಗೆ ಮನುಷ್ಯ ಜನ್ಮ ಕೊಡ್ತೇರು ಅವೇ ನಮ್ಮ ಏಪಲ್ ನಮ್ಮ ವೇಸ್ಟ್ ಮಲ್ಪರ ಬಲ್ಲಿ ನಿಗುಲ್ಲ ಬಲ್ಲೆ ಕ್ಲಾಸ್ ಕೇರ್ಲೆ ಮಾತೇರ್ಲ ಭಕ್ತೇರು ಮಾತೇರ್ಲ ಬಲ್ಲೆ ಎಂಕಲ್ಲ ಮನಸ್ಸಿಗೆ ಈತು ಲಾಯ್ಕ್ ಆತು ಎಂಕಲೆಗೆ ಮನಸ್ಸು ಎಂಚಿನ ಬೇನೆ ಬೆಸರ್ನ ಎಂಕ್ಲು ದೂರ ಮಲ್ತದೆ ಎಂಕಲ ಮನಸ್ಸು ಶಾಂತಿ ನೆಮ್ಮದಿ ಇತ್ತೆ ಉಂಡು ಎಂಕ್ಲೆಗೆ ಅಂಚೆಗೆ ದುಮ್ಮಿ ಎಂಕ್ಲಿತ್ತೆ ಏಕಾದಶಿ ಪಂಡ ಎಂಕಲ್ ದಾದ ಪಂಡ ಎಂಕಲೆ ಗೊತ್ತಾವಂದಿತ್ತು ಜಿ ಇತ್ತೆ ಎಂಕ್ಲು ಏಕಾದಶಿ ವೃತ್ತನ್ಲ ಮಲ್ತೊಂದುಲ್ಲ ತಿಂಗಳಿಗೆ ರಡ್ಡು ಏಕಾದಶಿ ಎಂಕ್ಲು ಪತ್ತೊಂದುಲ್ಲ ನಮ್ಮ ಏಕಾದಶಿ ವೃತ್ತ ಮಲ್ತಂಡು ದೇವರು ನಮ್ಮ ಕೈತಲೇ ಬತ್ತು ನಮ್ಮ ಕುಲ್ವೇರ್ಗೆ ದೇವರು ನಮ್ಮ ಭಕ್ತಿ ಮಲ್ತುಂಡ ನಮ್ಮ ದೇವರು ನಮ್ಮ ಬುಕ್ಕು ಓದುಂಡ ಪಕ್ಕ ಭಗವದ್ಗೀತೆ ಭಾಗವತನ್ ಪುರ ನಮ್ಮ ಕೇಂಡ ದೇವರು ನಮ್ಮ ಕೈತಲೇ ನಂಗೆ ಬತ್ತು ಕುಲ್ವೇರ್ಗೆ ದೇವರಿಗೆ ಮಸ್ತ್ ಖುಷಿ ಆಪುಣಿಗೆ ಅಂಚೆ ನಿಗುಲ್ಲ ಕೇರ್ಲೆ ಮಾತೇರ್ಲ ಭಗವದ್ಗೀತೆ ಭಾಗವತಮ್ ಭಕ್ತಿ ಶಾಸ್ತ್ರಿ ಪೂರ ಉಂಡು ನಿಗುಲ್ಲ ಮಾತೆಲ್ಲ ಕೇನ್ಲೆ ನಿಗುಲ್ಲ ಮನಸ್ಸದ ಬೇನೆ ಬೆಸರ್ನು ಪೂರ ದೂರ ಮಲ್ಪಲೆ ನಿಗುಲು ನಮ್ಮ ಭೂಮಿಗೆ ಬತ್ತಿವಕ್ಕ ನಮ್ಮ ಮನುಷ್ಯ ಜನ್ಮ ದೇವರನ್ನ ಈತ್ಲಾಕಿದ ಮನುಷ್ಯ ಜನ್ಮ ಕೊಡ್ತೇರು ನಂಗೆ ಕೊಂಚ ಜ್ಞಾನ ಮಲ್ಪುನ ನಮ್ಮ ದೇವರನ್ನ ಬಗ್ಗೆ ನಂಗೆ ತೆರಿಯೋನ್ನ ಜ್ಞಾನ ಉಂಡು ನಂಗೆ ಆ ಜ್ಞಾನ ನಮ್ಮ ಪೂರ ವೇಸ್ಟ್ ಮಲ್ಪುನ ಬುಡ್ಚಿ ನಿಗುಲ್ಲ ಬಲ್ಲೆ ನಿಗುಲ್ಲ ಕೇನ್ಲೆ ಮಾತೆರ್ಲ ಪಂಡು ಅವತ್ತೆ ನಮ್ಮ ಕ್ಲಾಸ್ ನಮ್ಮ ಕ್ಲಾಸ್ ಸ್ಟಾರ್ಟ್ ಆಪು ನಮ್ಮ ಭಗವದ್ಗೀತೆ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು ಕಾಂಡೆ 6 ಗಂಟೆ ಹಿಡಿದು 7 ಗಂಟೆ ಮುಟ್ಟ 7 ಗಂಟೆ ಮುಟ್ಟ ಕ್ಲಾಸ್ ಉಂಡು ಮಧ್ಯಾಹ್ನ ಕ್ಲಾಸ್ ಉಂಡು ಅಂಚನೆ ಬೈದ ಕ್ಲಾಸ್ಲ 8 ಗಂಟೆ ಪ್ರಭುನಗಳು ಕೊರ್ಪೇರು ಪ್ರಭು ಮಾತಾಜಿನಗಳು ಮಾತಾ ಕ್ಲಾಸ್ ಕೊರ್ಪೇರು 18 ದಿನದ ನಮ್ಮ ಭಗವದ್ಗೀತೆ ಉಂಡು ಮಾತೆರ್ಲ ಬಲ್ಲೆ ಕೇನ್ಲೆ ತೆರಿಯೋನ್ಲೆ ಭಗವದ್ಗೀತೆ ಪಂಡ ದಾದಾ ಪಂದ ಮಾತೆರ್ಲ ತೆರಿಯೋನ್ಲೇ ಪಂಡದು ಎನ್ನೊಂದು ರಡ್ಡು ಪಾತೆರ್ಲು ಮುಗಿಪಾವೆ. ಹರೇ ಕೃಷ್ಣ ಮಾತೆಲ್ಲ ಹರೇ ಕೃಷ್ಣ.